ಜೈ ತುಳುನಾಡ್ ಪನ್ನೊಂದು ಎಂಕುಲು ಸುರುಕ್ಕೆ ಸುರು ಮಂತನ ಪಲ್ಲಕ್ಕಿದ ಬಗ್ಗೆ ರಡ್ಡ್ ಪಾತೆರಕ್ಕೆ ಎಂಕ ಪಂದೆ ಅವೆತ ಬಗ್ಗೆ ರಡ್ಡ್ ಪಾತೆರಕ್ಕೆ ಒಂದು ನಿಕಲ್ ದಾದ ಮಲ್ಪುನಿ ಪಾಲಕಿ ಪಾಲಕಿ ಕಟ್ಟಣ ದಾದೆಗ್ ದೈವದ ಭಂಡಾರ ಬಾರ ಒಲ್ಪ ದೈವದ ಒಂದು ಏತ್ ವರ್ಷದ ಒಂದೊಂದು ಇತ್ತ 15 ವರ್ಷ ಅಯ್ಯಡ್ದು ಅಂದ ಕಾರ್ಮಿಕಪುರ ಕಾರ್ಮಿಕಪುರ ಭಾರಿ ಎಡ್ಡಂಡು ಮತ್ತೆ ಮೂಲು ದೈವ ಕಾರ್ಮಿಕ ನಡೀತು ಈ ಬೈಲು ಭಾರಿ ಇಂಪೂರ್ ಆಂಡು ತೊಂದರೆ ನಡತೊಂದುಂಡು ಪೂರ ಪ್ರಾಯದ ಪೊಣ್ಣುಲು ಪೂರ ಮದ್ವೆ ನಡತ ಕೊರಂಡು ಅಂಚ ಪೂರ ಎಡ್ಡೆಡ್ ನಡತೊಂದು ಅಂದ ಬುಕ್ಕ ಬುಕ್ಕ ಆಯ್ತಾ ಬಾತ ತೂಲೆ ಪಲ್ಲಕ್ಕಿ ಏತ್ ವರ್ಷ ಅರ್ದು ಇನ್ನು 13 ವರ್ಷದ್ದು ಸ್ಟಾರ್ಟ್ ಆತನು 13 2 ವರ್ಷ ಆಡಿಗೆ ಪೋಯಿನ ಒಂದು ಬುಕ್ಕ ಒಂಜಿ ಮನಸಾಂಡು ಭಂಡಾರ ಪಲ್ಲಕ್ಕಿ ಹಿಡ್ಕೊಂಡು ಹೋಗೋದು ನಿಕ್ಕುಲು ಫಂಡೇರು ಪಲ್ಲಕ್ಕಿ ಹಿಡ್ಕೊಂಡು ಕೊಂಡ್ಕೊಂಡು ಅಂತೆ ಅಂಚ ಪಲ್ಲಕ್ಕಿ ಹಿಡ್ಕೊಂಡು ಹೋಗ್ಕೊಂಡು ಈಗ ಕೊಂಡು ಹೋಗ್ತು ದುಂಬು ರೇಟಾಗೋದು ಈ ಕಡೆ ನಡಗುತ್ತೋಡು ಕೊಂಡ್ರೆ ಇದೀನಿ ನಡಗುತ್ತೋಡು ಅವು ಭಾರಿ ಭರತ್ತ ಅಂದು ಇನ್ನು ಕಟ್ಟಡ ಕೊಡುಗೆ ಆಪು ಅಂಚೆ ಎಂಕೆಲ್ಲ ಸ್ವಂತ ಮಲ್ಪ ಇದ್ದೀನಿ ಸ್ವಂತ ಮಲ್ಪ 2 ವರ್ಷ ಅಂದ ಎಲ್ಲ ಉಂಡು ಬೇತೆ ದಿಕ್ಕಿಗೆ ಹೋಗ್ತೆ ಕಟ್ಟಡ ಇಲ್ಲ ನೇತ ಕಟ್ಟನೊಬ್ಬರ ಕಟ್ಟನೊಬ್ಬರ ಇರೇನಾ ಜೈ ತುಳುನಾಡು ಪನೊಂದು ಜನಸಾಮಾನ್ಯರು ಸೇರಿನ ವರ್ಷಡು ಒಂಜಿ ಸಲ ಅವೇ ದೊಂಪದ ಬಲಿ ದೊಂಪದಲ್ಲಿಟ್ಟು ಮಾತಿರ್ಲ ಸೇರ್ದು ಪಾತಿರ್ನಿ ಆವಡು ಬೇಲೆ ಮಲ್ಪುನಿ ಆವಡು ಬೊಕ್ಕ ವನಸ್ ಮಲ್ಪುನಾಗ ಎಂಜಾಯ್ ಮಲ್ಪುನ ಆವಡು ಮಸ್ತ್ ಖುಷಿ ಆಪುಂಡು ಅವೇನು ವರ್ಷಡೋರ ಮಾತ್ರ ಮಲ್ಪರ ಆಪುನ ಬೊಕ್ಕ ಆಕಲೆನ ಪರ್ ಅಂದು ಪಂಡ ದುಂಬುದ ಕಥೆಯನ್ನು ಪೂರ ನೆನೆತೊಂದು ಪನೊಂದು ತೆಲ್ತೊಂದು ಇಪ್ಪುನ ಪಂಡ ಆ ದೊಂಪದ ಬಲಿಟ್ ಅಂಚ ಅವೆಟ್ ದಾದ ಪೂರ ಬೇರೆ ಮಲ್ಪೊಡು ಪಂಡ ಒಂಜಿ ದೊಂಪದಲ್ಲಿ ಆವಡ ಒಂಜಿ ಚಪ್ಪರ ಪಾಡೋಡು ಚಪ್ಪರ ಪಾಡ್ದು ಅವೆನ್ ಅಡಿಪೊಡು ಅಡಿತದ ಬೊಕ್ಕ ತೋರಣ ಕಟ್ಟೊಡು ಬೊಕ್ಕ ಅಲ್ಪ ಇಪ್ಪುನ ಮಾತ ಬೇಲೆ ಎಂಕುಲು ವೀಡಿಯೋ ದೆತ್ತುದು ಪಾಡ್ದ ಬೊಕ್ಕ ಎಂಡ್ ತನಕ ವಾಚ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ಪನೊಂದು ಶುರು ಮಲ್ಪುಗ ಆ ವೀಡಿಯೋ. ಎಂದೇ ಇಲ್ಲೇ ಬರ್ಬೋಣ ಅಣ್ಣ ಈ ಸೈತ್ರ ಏನು ಸೈತ್ರ ಇಂದೇ ಇಲ್ಲಿ ನೋಡಿ ಭೂತ ಭೂತ ಪೂಜಾರಿಗೆ ಇಲ್ಲೇ ಬರ್ತಾರೆ ಅದೇ ಭೂತ ಬರೋದು ಎಲ್ಲ ಉಲ್ಲೇ ಪಕ್ಕ ಇಲ್ಲೇ ಬರ್ತಾರ ಕಲ್ಲುಟ್ಟಿ ಓ ನಮ್ಮ ಗುಲಿಗ ಓ ನಮ್ಮ ಕಲ್ಲುಟ್ಟಿ ನಿಜವಾದ ಭೂತ ಆಟೆ ಆತ ಬಂದ್ರಾಗ ಮೋಲು ದುಮ್ಮಿಟ ಬಿಡಿದ್ದಿಲ್ಲ ಅದು ಎಲ್ಲಿದ್ದಾನೆ ಅವನು ಬೋಲಿ ಮಗ ಬಾಯಿ ದುಡ್ಡು ಬಾಯಿ ದುಡ್ಡು ತೊಳೆದ ತೊಳು ಬೇಲೆ ಅದಕ್ಕೆ ಮಧ್ಯಾಹ್ನ 1 ಗಂಟೆ ಅಂಚ ಒನಸ್ಸಿಗೆ ಪಿದಾಡಿ ಆ ಪಿದಾಡಿ ನಂಗೆ ಎಂಕಲೆಗೆ ಪಾಲೆ ಕೊರಿಯರು ಪಾಲೆಡು ಫ್ರೆಶ್ ಪಾಲೆಡು ಗಂಜಿ ಒನಸ್ಸು ಚಟ್ನಿ ಬೊಕ್ಕ ಆಲೆ ಕೊರಿಯರು ಅವೇ ನಿನ್ನ ಲೈಟ್ ಹೋಗ್ತಾವು ಗುಳಿಗೆ ಗುಳಿಗೆ ಹರ್ತಿದ್ದೆ. ಅಂಚನೆ ನಾನು ಒನಸ್ಸು ಪತ್ತೊಂದು ಬತ್ತದ ಕುಲ್ಲಿಯ ಕೊಲ್ಲದ ಬುಕ್ಕ ಒನಸ್ಸು ತಿನ್ನಲು ಶುರು ಅಂತ ಮತ್ತು ಖುಷಿ ಆಪುಂಡು ಪಂಡ ಮಾತೆರೊಟ್ಟಿಗೆ ಸೇರ್ದು ಬಾಲೆಡ್ ಒನಸು ಅನ್ಪುನಾಂಡ ಬಾಲೆನ್ ಒನಸ್ ಮಂತಿಲೆಗ ಒಯ್ತಾಕುನಿ ದಾಲ ಬೇಲೆ ಕೈ ಜಕ್ಕೊನಿ ಮನಿಪಂದಿ ಕುಲ್ನಿ ನಿಕ್ಲೆಗ್ಲ ಇಂಚ ಬೇಲೆ ಮಲ್ತದ ಪಂಡ ಒಟ್ಟಿಗೆ ಒನಸ್ ಮಂತದ ಪೂರ ಅಭ್ಯಾಸ ಇತ್ತನ ಕಮೆಂಟ್ ಮನ್ಪುಲೆ ಅಂಚನೆ ನಿಕ್ಲೆನ ಕುಟುಂಬದಕ್ಲೆ ಪೂರ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು ಮಧ್ಯಾಹ್ನದ ನೆಕ್ ನೆಂಪದಲಿಕ್ ಸಾರ್ವಜನಿಕ ಒನಸುಗ ಹಾಂ ಸಾರ್ವಜನಿಕ ಒನಸುಗ ಉಪ್ಪಡೈಕ ನುಪ್ಪು ಉಪ್ಪಡೈಕ ನುಪ್ಪು ಪಲ್ಯ ಟೊಮೆಟೊ ಸಾರು ಗಸಿ ಐದಕ್ಕ ಪಾಯಸ ಐದು ಕ್ಯಾರೆಟ್ ಹಲ್ವಾ ಐದು ಹಪ್ಪಳ ಅದೇನಾ ಅಡಿತ ಹಪ್ಪಳ ಅರಿತ ಅರಿತ ಹಪ್ಪಳ. ಅಣ್ಣ ದಾದಾ ಅಂಪುನಿ ಓ ಪ್ರಸಾದ ಕಟ್ಟುನ ಪ್ರಸಾದ ಕಟ್ಟುನ ದಂಪದಳಿತ ಅಂಚೆ ದಾದಾ ಪನ್ಪಾರೆ ಆಯ್ತಾ ದಂಪದಳಿತ ಬಗ್ಗೆ ನಿಕ್ಲ ಅಭಿಪ್ರಾಯ ದಾಲಿಜ್ಜ ಅಂಚನೆ ಪಾಯಸ ಮಲ್ಪಾರ ಬೆಲ್ಲನೆ ಒಂದು ನೀರು ಮಂತೊಂದಿತ್ತಾರೆ ಅಂಚ ಹಾಕಿಲ್ಲ ಚೂರು ಪಾತಿರ್ನ ಪಂದು ಹೆಂಗೆ ಕ್ಯಾಮರಾ ಪತ್ತುನ ಅಂಚಿಗೆ ಪೋಯೆ ಅಂಚೆ ಎರಡು ಜನ ಅಣ್ಣನ ಅಕ್ಲು ನಿಂತೊಂದಿತ್ತಾರೆ ಅಕ್ಲಿಡದಲ್ಲ ಪಲ್ನೆ ಪಲ್ನೆ ಅಕ್ಲು ನಾಚಿಗೇಡೆ ಅಂಚನೆ ಪಿರ ಪೋಯರು ಅಂಚನೆ ಏನು ರಾಜೇಶ್ ಅಣ್ಣನ ಝೂಮ್ ಅಂತೆ ಅದನ್ನ ಕೈಟು ಒಂದು ಫೋನ್ ಇತ್ತೇರು ಅಂಚೆ ಆರೇನೆ ತೂ ಒಂದು ಪೋಯ ಡ್ರಮ್ ಕಂತದು ದಾದನ್ ಪಂದು ಕೇನಾಗ ಪಂಡೇರು ಅವು ಪುಲಿಂದು ಕಚಿಪು ಪಾಡ್ರು ಪಂಡೇರು ಅಂಚನೆ ಹೊರ್ಮಾಂಟಿದ ಬುಕ್ಕ ನೇಮ ಶುರು ಆಪೈತನ ಅಂಚ ಹೊರ್ಮಾಂಟಿಗೆ ವನಸ್ ಕೊರಿಯರು ಅಂಚ ಶುರುಕು ಪಡೆನ ಝೂಮ್ ಅಂತದ ಅಡ್ದು ಕೈಯಾನ ಪಡ್ತವಸನ ಝೂಮ್ ಅಂತೆ ಅಂಚ ನೆಕ್ಸ್ಟ್ ಇತ್ತಿನ ಪಲ್ಯ ಪಲ್ಯ ಅದಕ್ಕೆ ಇತ್ತೀನಿ ಒಣಸ ಒಣಸ ಅದಕ್ಕೆ ಇತ್ತೀನಿ ಸಾಂಬಾರು ಪಂಡ ಟೊಮೆಟೊ ಸಾರು ಅಂಚ ನೆಕ್ಸ್ಟ್ ಇತ್ತೀನಿ ತರಕಾರಿ ಸಾರು ಅವು ಅದು ಬುಕ್ಕ ಲಾಸ್ಟಿಗೆ ಇತ್ತನ ಪಪ್ಪಡ ಅಂಚ ಮಾತೆಲ್ಲ ಬಲಸುನಾಗ್ತೇನ ತೂಪಾದಿ ಅನ್ನ ಒಣಸ್ ಬಂತ ಅಂಚ ಒಣಸ್ದ ಪೂರ ತೂಪಾದ ಅದಕ್ಕೆ ಯಾನ್ ಒಣಸ ಐನ ಲೆಕ್ಕನೆ ಇಪ್ಪುಂಡತ್ತ ಪಾಯಸಲ ಹಲುವಲ ಅವೆಲ್ಲ ತೂಪವೇ ಒಂದು ಸೀರಾ ಸೀರೆ ಹತ್ತಿ ಕ್ಯಾರೆಟ್ ಅಲ್ವಾ ಹಲ್ವಾ ಕ್ಯಾರೆಟ್ ಹಲ್ವಾ ಬುಕ್ ಒಂದು ಪಾಯಸ ಉಂಟು ಪಾಯಸ ಟೇಸ್ಟ್ ಬಂತು ಟೇಸ್ಟ್ ಮಲ್ಪರ ಐದ ವಯಸ್ಸ ಸಾಕು ಬುಕ್ ಏನು ಆಡ್ತಾನೆ ಸಾಕು ಬಾಡ್ದು ದ್ರಾಕ್ಷಿ ಬಾಡ್ದು ಪೈನಾಪಲ್ ಪರಂಗಿಲಕಾಯಿ ಪರಂಗಿಲಕಾಯಿ ಬಾಡ್ದಂದೆ ಸ್ಪೆಷಲ್ ಪಾಯಸ ಸ್ಪೆಷಲ್ ಪಾಯಸ ಟೇಸ್ಟ್ ಅಂಚಿನ ಟೇಸ್ಟ್ ಒಳ್ಳೆ ಒಂದೊಂದೇ ಬಾಡ್ ಬೋಂಡ ಕೊಡೋಣ ಬಾಡ್ ಒನ್ಸ್ ಮೋರ್ ಒನ್ಸ್ ಮೋರ್ ನಿಖಲಪುರ ತೂದಿಪ್ಪಾರು ಜವನೇರ್ಪುರ ವನಸಾಯನ್ ಲೆಕ್ಕನೆ ಲಕ್ಕದು ಪೋಪೇರಂದೆ ಆಡ ಈ ಊರ್ದ ಜವನೇರ್ ಅನ್ಸತ್ ವನಸಾಯನ್ ಲೆಕ್ಕನೆ ಪಾತ್ರನ ಪುರ ಚಕ್ಕರ ಶುರು ಮಂತೇರು ಲಾಸ್ಟ್ ಮೂಮೆಂಟ್ ಸೂಟೆ ಕೈಟ್ ಪತ್ತಾನ ಸೂಟೆ ಪಂಡ ಮಡಲು ಮಡಲ್ಡು ಕಟ್ಟದ ಐಕ್ ಸೂಪಾಡ್ನೆ ಅವು ಕೈಕ್ ಬರಲು ಚಾನ್ಸ್ ಇಪ್ಪುಂಡು ಮಸ್ತ್ ಡೇಂಜರ್ ಅದು ಇಪ್ಪುಂಡು ಮಾರಿಗಿಡತ್ತದ ಲಾಸ್ಟಿಗೆ ದೇವ ಕಟ್ಟದ ನೆತ್ತ ಪುತ್ತರ್ ಪಲ್ಲಕ್ಕಿ ಪಂದೆ ನಿಕ್ಲೆ ಪೂರ ಗೊತ್ತಿಪ್ಪುಂಡು ಕಮೆಂಟ್ ಮನ್ಪ್ಲೆ ಜಸ್ಟ್ ಅಂಚನೆ ನಿಕ್ಲ ಊರುಡ್ಲ ಇಂಚನೆ ನೇಮ ಪೂರ ಮುಗಿನ ಲೆಕ್ಕನೆ ಕುರ್ಚಿ ಪೂರ ಸೆಟ್ ಮನ್ಪೇರ ಅಂಡ ಕಮೆಂಟ್ ಮನ್ಪ್ಲೆ ಅಂಚೆ ಎಂಕಲ ಊರುಡು ಪೂರ ನೇಮ ಮುಗಿದು ಬುಕ್ಕನೆ ಕುರ್ಚಿ ಪೂರ ಸೆಟ್ ಮಂತ್ ಅಕ್ಲ ಅಕ್ಲ ಇಲ್ಲಡೆ ಪೋಪುನ ಒಂಜಿ ಸಂಸ್ಕೃತಿ ಉಂಡು. ಲಾಸ್ಟ್ ಮೂಮೆಂಟ್ ಆದಿಪುಂದ ಪಂಡ ಪಲ್ಲಕ್ಕಿಡ ದೈವದ ಸಾಮಗ್ರಿಗಳನ್ನು ಪೂರ ಪತ್ತೊಂದು ದಲಿಕುಲ್ಲಕ್ಲ ಇಲ್ಲಡೆ ಕೊನೊಪುನ ಒಂಜಿ ಲಾಸ್ಟ್ ಸೀನ್ ಆತನು ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆತ್ತಾ.